Hi, ಯಾನ್ ಇನಿ ಮಲ್ಪುನ ಒಂಜಿ ತರಕಾರಿ ಹೆಲ್ತ್ಗ್ ಮಸ್ತ್ ಎಡ್ಡೆ ತರಕಾರಿದ ರೆಸಿಪಿ ಮಲ್ತೊಂದುಲ್ಲೆ. ಆಂಡ ಹೆಚ್ಚಿನಕಲೆಗ್ ಅವು ಇಷ್ಟ ಆಪುಜಿ. ಅಂಚ ತರಕಾರಿ ಕೈಪುನ್ನ ಆ ರೆಸಿಪಿನಿ ಎಂಚ ಮಲ್ತುಂಡ ಏತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಪಂದ್ ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಉಂದು ರೆಸಿಪಿ ನಿಗುಲು ಒರ ಟ್ರೈ ಮಲ್ತಡ ಬೊಕ ಏಪಲ ಅವು ಮಲ್ಪುಗ ಪನ್ಪಿನ ಅಂಚ ಟೇಸ್ಟ್ ಆಪುಂಡು. ಒರ ಉಂದೆನ್ ಟ್ರೈ ಮಲ್ತುಲೆ. ಎಂಚ ಮಲ್ಪುನು ಪಂದ್ ತೂಕ. ತುಲೆ ರಡ್ಡ್ ಬೀಟ್ರೂಟ್ ಉಂಡು. ಎಂಡ ಫ್ರೆಶ್ ಆತಿನ ರಡ್ಡ್ ಬೀಟ್ರೂಟ್ ಉಂಡು. ನೆಟ್ ಗಿಡ ಆವರೆಗ್ಲ ಆತುಂಡು. ಚ ರಡ್ಡ್ ಬೀಟ್ರೂಟ್ ಯಾನ್ ರಡ್ಡ್ಲ ಯೂಸ್ ಮಲ್ತೊಂದಿಜ್ಜಿ ತೋಜಾಯಿನ ನಿಕಲೆ ರಡ್ಡ್. ಒಂಜಿ ಬೀಟ್ರೂಟ್ ನು ಯಾನ್ ಗ್ರೇಟ್ ಮಲ್ತ್ ಗೆತೊಂಡೆ. ನೆತ್ತ ಮಿತ್ತ್ ಚುಲಿ ದೆಪ್ಪೊಡು ಬೊಕ್ಕ ಲಾಗಿಲ್ ಮಲ್ತ್ ದೆಕ್ಕುದು ಗ್ರೇಟ್ ಮಲ್ಪೊಡು. ಅಂಚ ಮಲ್ತ್ ಗೆತೊನುವೆ. ಇಂದು ಯಾನ್ ಸ್ಪೆಷಲ್ ನಿಕಲೆ ಬೀಟ್ರೂಟ್ ರೆಸಿಪಿ ಮಲ್ತ್ ತೋಜಾವೆ. ನುಪ್ಪು ಉಂಡ್ರೆಗ್ ರೈಸ್ಗ್ ಯೂಸ್ ಆಪಿನಂಚಿತ್ತಿನ ಬಟ್ ಮಸ್ತ್ ಜನ beetroot sweet rice ಗ್ ಎಡ್ಡೆ ಆಪುಜಿ ಬೊಕ ಸುಕ್ಕ ಮಲ್ತ್ಂಡನೆ ಎಡ್ಡೆ ಆಪಿನಿ ಎನ್ನುವೆರ್. ಯಾನ್ ಉಂದೊಂಜಿ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುವೆ. ಖಂಡಿತ ನಿಕುಲು ಉಂದೆನ್ ಎಡ್ಡೆ ಆತ್ಂಡ್ ಪಂದ್ ನಿಕುಲು ಕಮೆಂಟ್ ಪಾಡರೆ ಆತ್ ಎಡ್ಡೆ ಆಪುಂಡು ಟ್ರೈ ಮಲ್ತ್ ಪನ್ನುವರ್. ಅಂಚಿನ ಒಂಜಿ ಯಾನ್ ರೆಸಿಪಿನಿ ನಿಕಲ್ನೊಟ್ಟು ಶೇರ್ ಮಲ್ಪರೆ ಉಲ್ಲೆ. ಬೀಟ್ರೂಟುನು ಗ್ರೇಟ್ ಮಲ್ತ್ ಗೆತೊಂದೆ. ಯಾನ್ ಇಂಚ cut cut piece ಮಲ್ತ್ ಮೂರ್ದು ಗೆತೊಂದುಜಿ. ಗ್ರೇಟ್ ಮಲ್ತ್ಂಡ ಬೇಗ ಬೆಯ್ಯರೆಲ ಬೇಯ್ಪುಂಡು ಪಂದ್. ಇತ್ತೆ ಯಾನ್ ಒಂಜಿ ಅರ್ಧ ಗಡಿ ತಾರೈದ ಪಿರಿದ್ ಪೂರ ದೀತೆ. ಉಂದೆತ ಪೇರ್ ಗಿತ್ತುದು ಸಪರೇಟ್ ಆದ್ ದೀಪೆ ಯಾನ್. ನೆಕ್ ಮಸಾಲ ಪೂರ ಏನ ರೆಡಿ ಮಲ್ದೆ ತೂಲೆ. ನೆಲಕಡ್ಲೆ, ಚೂರು ಮೆತ್ತೆ, ಚೂರು ಪುಳಿ, ಚೂರು ಜೀರಿಗೆ, ಕೊತ್ತಂಬರಿ, ಮಂಜೊಲು ಬೊಕ್ಕ ಖಾರಗ್ ಬೋಡಿತ್ತಿನಾತ್ ಮುಂಚಿ. ಈತೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ತ್ ಗೆತೊನುವೆ. ತೂಲೆ ಅರೆಪು ಎಂಚ ರೆಡಿ ಆತುಂಡು ತೂಲೆ. ಇಂಚ ನಿಕುಲ ಟ್ರೈ ಮಲ್ಪುಲೆ ಅದಗ ನಿಕಲೆಗ್ ಗೊತ್ತಾಪುಂಡು. ಇತ್ತೆ ಗ್ಯಾಸ್ ಗ್ ಒಂಜಿ ತೋಪ್ ದೀತೆ. ಆ ತೋಪುಗ್ ಒಂಜಿ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡ್ದ್ ಗೆತೊಂದೆ. ತಾರೆದೆಣ್ಣೆ ಪಾಡ್ಲೆ ನೆಕ್ಕ್ ಒಗ್ಗರಣೆಗ್. ಎಣ್ಣೆ ಬೆಚ್ಚ ಆಯಿನಂಚನೆ ನೆಕ್ಕ್ ಸಾಸೆಮಿ ಪಾಡೊನ್ನೆ. ಎಣ್ಣೆ ಬೆಚ್ಚ ಆತುಂಡ ಸಾಸೆಮಿ ಪುಡವೊಂದುಂಡು. ಇತ್ತೆ ನೆಕ್ಕ್ ಮೇನ್ ಇಂಗ್ರೀಡಿಯೆಂಟ್ ಉಂದು ಪಾಡೊಡು. ದಾದ ಪಂಡ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿದ ಅರಿ ಒಂಜಿ ಆಜೆರ್ದ್ ಏಲ್ ಅರಿ ಬೆಳ್ಳುಳ್ಳಿನ್ ಸರಿ ಗುದ್ದುದು ಪಾಡೊಡು. ಉಂದು ಬೆಳ್ಳುಳ್ಳಿ ಸರಿ ಎಣ್ಣೆಡ್ ಫ್ರೈ ಆದ್ ನೆತ್ತ ಕಲರ್ ಒಂತೆ ಬ್ರೌನ್ ಕಲರ್ ಆದ್ ಬರೊಡು. ಇತ್ತೆ ಬೇರ್ ಸೊಪ್ಪುಲ ಪಾಡೊಂಡೆ. ಉಂದು ಫ್ಲೇವರ್ ಈ ಬೀಟ್ರೂಟ್ ಕೈಪುಗು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲು ಅಮಸರ ಮಲ್ಪೊಡ್ಚಿ ಬೆಳ್ಳುಳ್ಳಿನ್ ಸರಿಟ್ ಫ್ರೈ ಮಲ್ತೊನ್ಲೆ. ಬೆಳ್ಳುಳ್ಳಿ ಫ್ರೈ ಆಯಿ ಬೊಕ್ಕ ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿದಲ ಆತೊಂಜಿ ಕೆಂಪಾವೊಡು ಪಂದಿಜಿ. ಬೆಳ್ಳುಳ್ಳಿ ಮಾತ್ರ ಐತ ಫ್ಲೇವರ್ ಪೂರ ಬುಡೊಡು. ಐತ ಕಲರ್ ಚೇಂಜ್ ಆವೊಡು ಒಂತೆ ಬ್ರೌನ್ ದ ಲೆಕ್ಕ ಆವೊಡು. ಕರೆಂಟ್ ಪೋರೆ ಬಲ್ಲಿ. ಆಂಡ ಬೆಳ್ಳುಳ್ಳಿ ಲಾಯ್ಕ್ ಆದ್ ಕಾಯ್ದಿಪ್ಪೊಡು. ಇತ್ತೆ ನೀರುಳ್ಳಿ ಬೆಳ್ಳುಳ್ಳಿ ತೂಲೆ ಲಾಯ್ಕ್ಡ್ ಕಾಯ್ದುಂಡು. ನಿಗಲೆ ತೋಜುಂಡು ಬೆಳ್ಳುಳ್ಳಿದ ಕಲರ್ ಚೇಂಜ್ ಆತಿನ. ಬೀಟ್ರೂಟುಗು ಬೆಳ್ಳುಳ್ಳಿದ ಫ್ಲೇವರ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಅಂಚನೆ ಯಾನ್ ಮಸಾಲ ಮಲ್ದಿನಲ ಮಸ್ತ್ ಎಡ್ಡೆ ಆತ್ಂಡ್. ಇತ್ತೆ ಯಾನ್ ಗ್ರೇಟ್ ಮಲ್ತಿತ್ತಿನ ಬೀಟ್ರೂಟುನು ನೆಕ್ಕ್ ಪಾಡುವೆ. ಮಸ್ತ್ ಜನಕ್ ಉಂಡತೆ ಹೆಚ್ಚಿನಕಲೆಗ್ ಎಂಕ್ ಬೀಟ್ರೂಟ್ ಮಸ್ತ್ ಇಷ್ಟ ಸತ್ಯ ಪನ್ಪಿನ ಯಾನ್. ಆಂಡ ಹೆಚ್ಚಿನಕಲೆಗ್ ಬೀಟ್ರೂಟ್ ಇಷ್ಟ ಇಪ್ಪುಜಿ. ಅಲ್ಲ ಬೀಟ್ರೂಟ್ ರಸನ ಪಂಡ ಒಂಥರ ಬೊಕ್ಕಲ ಅಗಲೆಗ್ ಉಂದು ಅಜೀರ್ಣ ಆಯಿಲಕ್ಕ ಆಪುಂಡು. ಹೆಚ್ಚಿನಕಲೆಗ್ ಇಷ್ಟ ಆಪುಜಿ. ಆಂಡ ಉಂದೊಂಜಿ ಹೆಲ್ದಿ ವೆಜಿಟೇಬಲ್. ಮಸ್ತ್ ಜನ ನಮಕ್ ಬ್ಲಡ್ ದ ದಾಲ ಪ್ರಾಬ್ಲಮ್ ಇತ್ತ್ಂಡ ಹಿಮೋಗ್ಲೋಬಿನ್ ಕಮ್ಮಿ ಇತ್ತ್ಂಡ ಬೀಟ್ರೂಟ್ ದ ಜ್ಯೂಸ್ ಪರ್ಂಡ ಬೇಗನೆ ನಮನ ಹಿಮೋಗ್ಲೋಬಿನ್ ಲ ಹೆಚ್ಚ ಆಪುಂಡು. ಆಂಡ ಬಾಯಿಗ್ ಟೇಸ್ಟ್ ಇಪ್ಪುಜಿ ಪಂದ್ ಹೆಚ್ಚಿನಕುಲು ಉಂದೆನ್ ತಿನ್ಪುಜೆರ್. ನೆತ್ತ ಸ್ಯಾಲಡ್ ಲ ಮಸ್ತ್ ಎಡ್ಡೆ ಹೆಲ್ತ್ ಗ್. ಉಂದೆನ್ ತೂಲೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಯಾನ್. ಇಂಚ ಗ್ರೇಟ್ ಮಲ್ತ್ ಮಲ್ತರಡ ಅವು ಎಂಚ ತೋಜುಂಡು ತೂಲೆ ಅವು ಬೊಕ ಮಲ್ಲ ಮಲ್ಲ ನಮ ಪೀಸ್ ಪೀಸ್ ಮಲ್ತ್ ಕಟ್ ಮಲ್ಪೊಡು ಉಂದು ಕೈಪು ಆಜಾದಿನಿಕ್ ಪೂರ ಮೂರು ಅಂಚ ಮೂರು ನೆಡ್ದ್ ಇಂಚ ಗ್ರೇಟ್ ಮಲ್ತ್ಂಡ ಉಂದು ಎಡ್ಡೆ ಆಪುಂಡು. ನಿಕಲೆಗ್ ಆಂಡ ಇಂಚ ಗ್ರೇಟ್ ಮಲ್ತ್ ಗೆತೊನ್ನೆ ಇಜ್ಜಿಂಡ ಕಟ್ ಮಲ್ತ್ ಮೂರ್ದು ಮಸ್ತ್ ಬೇಯರೆ ಒಂತೆ ಪೊರ್ತು ಆವೊಡು ಉಂದು ಆತೆ. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ ಯಾನ್. ಉಪ್ಪು ಪಾಡ್ಲ ಮಿಕ್ಸ್ ಮಲ್ತೊಂದುಲ್ಲೆ. ಖಂಡಿತ ಒರ ನಿಕುಲು ಟ್ರೈ ಮಲ್ತರಡ ಉಂದು ರೆಸಿಪಿನ್ ಬೊಕ ಖಂಡಿತ ಕುಡೊಂಜಿ ಸರ್ತಿ ಟ್ರೈ ಮಲ್ಪುವರೆ ಉಂದು ಎಡ್ಡೆ ಆತುಂಡು ಕುಡೊರ ಮಲ್ಪುಗ ಅಂದ್. ಇತ್ತೆ ಬಾಯಿ ಮುಚ್ಚೊಡು ದುಂಬು ಯಾನ್ ನೆಕ್ಕ್ ಒಂತೆ ನೀರ್ ಪೇರ್ ಪಾಡೊಂದುಲ್ಲೆ ಯಾನ್. ನೀರ್ ಪೇರ್ ತಾರೆದ ದಪ್ಪ ಪೇರ್ ಸಪರೇಟ್ ಗೆತ್ತಿತ್ತೆ ನೀರ್ ಪೇರ್ ಬೇಯರೆಗ್ ಅವೆನೆ ಪಾಡೊಂದುಲ್ಲೆ. ರುಚಿ ಎಡ್ಡೆ ಬರ್ಪುಂಡು ನಿಕುಲು ಉಂದೊರ ಟ್ರೈ ಮಲ್ಪುಲೆನೆ. ಯಾನ್ ಸುಮಾರ್ ಸರ್ತಿ ಪಂಡೆ ಯಾನ್ ಗಡಿ ಗಡಿ ಪನೊಂದುಲ್ಲೆ ಅಂದ್ ಎನ್ನೊಡ್ಚಿ. ಇತ್ತೆ ಒಂತೆ ಉಂದು ಬೇಯೋಡತೆ. ಇತ್ತೆ ಬೇಯರೆ ಬುಡ್ಕ ಉಂದೆನ್. ಐಕ್ ಬಾಯಿ ಮುಚ್ಚೊಂದುಲ್ಲೆ. ಬೇಯ್ತುಲೆ ಗುಜು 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 ಆವೊಂದುಂಡು ಬೇಯೊಂದು ಉಂಡು. ಒರ ಮಿಕ್ಸ್ ಮಲ್ತೊನ್ವೆ ಒಂದೆನ್. ಒಂದು ಬೇಯೊಂದು ಬನ್ನಗ ಕಡೆದಿತ್ತಿನ ಮಸಾಲೊನ್ ನೆಕ್ ಪಾಡೊಡು. ಏತ್ ಶೋ ಕರೇಪುದ ಕಲ್ಲರ್ ಬೈದುಂತುಲೆ ಬ್ಯಾಡ್ಗಿ ಮುಂಚಿ ಯೂಸ್ ಮಲ್ದೆ ಖಾರ ಜಾಸ್ತಿ ಅದಿಜ್ಜಿ ಚೂರು ಪುಳಿಲ ಪಾಡ್ದೆ ತೂದಿಪ್ಪರ್ ನೆಲ ಕಡಲೆ ಪೂರ ಪಾಡ್ದೆ ಅಂಚದ ರುಚಿ ಸೂಪರ್ ಆಪುಂಡು. ಪೂರ ಮಸಾಲ ಪಾಡುಂಡೆ ಮಸಾಲನ್ ವರ ಮಿಕ್ಸ್ ಮಲ್ಪುಗ. ಒಂದು ಉರ್ಪೆಲ ಅರಿಯಡ್ ಬೊಲಂತರಿಯಡ್ ಬೆಚ್ಚ ಬೆಚ್ಚ ಕೈಪಿಪ್ಪೊಡು ಬೆಚ್ಚ ಬೆಚ್ಚ ನುಪ್ಪಿಪ್ಪೊಡು ರಡ್ಡೆಕ್ಲ ಸೂಟ್ ಆಪುಂಡು. ಉರ್ಪೆಲ ಅರಿಕ್ಲ ಒಂದು ಚಪ್ಪೆ ಚಪ್ಪೆ ಅಂದೇನು ಬಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು. ಉರ್ಪೆಲ ಅರಿಕ್ಲ ಎಡ್ಡೆ ಆಪುಂಡು. ನುಪ್ಪುಲ ಬೆಚ್ಚ ಪೊಡು ಮಾತ್ರ ಕೈಪುಲ ಬೆಚ್ಚ ಬೆಚ್ಚ ಪೊಡು ಬಾರಿ ಎಡ್ಡೆ ಆಪುಂಡು. ಬರ್ಸ ಬನ್ನಗ ಬಾರಿ ರುಚಿ ಆಪುಂಡು ಬಾಯಿಗ್. ಇತ್ತೆ ತುಲಿನೆಕ್ ನೀರು ಪಾಡೊಂದುಲ್ಲೆ ನೀರು ಪೇರು ಒರಿದಿತ್ತಿನೇನೆ ಮಿಕ್ಸಿ ಜಾರ್ ಪಾಡ್ದು ಅವೆನ್ ಪಾಡೊಂದುಲ್ಲೇನು. ಮಸಾಲ ಪೂರ ಪಾಡ್ದು ಸರಿ ವರ ಮಿಕ್ಸ್ ಮಲ್ಪುಗ. ಜಾಸ್ತಿ ಒಂದು ಬೇಯರೆಜ್ಜಿ ಸುರುಟೆ ಬೇಯ್ದುಂಡು ಬೊಕ ಯಾನ್ ಗ್ರೇಟ್ ಮಲ್ತ್ಗೆತೊಂದೆ ಅಂಚ ಅದು ಪಕ್ಕ ಬೇಯ್ಪುಂಡು. ಬಾಯಿ ಮುಚ್ಚಿದ ಒಂದು ಚೂರು ಪೊರ್ತು ಬುಡ್ಪೆ ಮಸಾಲ ದೊಟ್ಟು ಬೇಯರಿಗ್ ಬೇಯ್ದುಂಡು ಮಸಾಲ ದೊಟ್ಟು ಎಡ್ಡೆಡ್ ಬೇಯ್ದುಂಡು. ದಪ್ಪ ದಪ್ಪ ಮಲ್ತು ಮಲ್ಪೊಡು ಗಸಿ ಗಸಿ ಟೈಪುಡು ಅದಾಗ ಎಡ್ಡೆ ಆಪುಂಡು. ಇತ್ತೆ ದಪ್ಪ ಪೇರ್ ಗೆತ್ತಿತ್ತೆ ಅವೆನ್ ಪಾಡೊಂದುಲ್ಲೆ ಅನ್ನಿಕ್. ತುಲೆ ತಾರೈದ ಪೇರ್ ಪಾಡ್ದಿನ ರುಚಿ ಇಂಚಿಡ್ ಮಸಾಲ ಕಡೆದಿನ ರುಚಿ ಇಂಚಿಡ್ ಬೆಳ್ಳುಳ್ಳಿ ಫ್ರೈ ಆತಿನ ಪೂರ ಒಟ್ಟು ಅದು ಎಡ್ಡೆ ಒಂಜಿ ಫ್ಲೇವರ್ ಇತ್ತಿನ ಬೀಟ್ರೂಟ್ ದ ಗಸಿ ರೆಡಿ ಆತುಂಡು. ನೆತ್ತ ಕಲ್ಲರ್ ತುಲೆ ಏತ್ ಶೋಕ್ ಕಲ್ಲರ್ ಬೈದುನಂದು ಕುದಿ ಬರೊಂದುಂಡು. ರೆಡಿ ಆಂಡ್ ಎನ್ನ ಬೀಟ್ರೂಟ್ ಗಸಿ ಸಿಂಪಲ್ ಆಯಿನ ಟೇಸ್ಟಿ ಟೇಸ್ಟಿ ಆಯಿನ ಕಜಿಪು ರೆಡಿ ಆತುಂಡು. ನಿಕುಲ್ಲ ಇಂಚ ಟ್ರೈ ಮಲ್ಪುಲೆ ಬೊಕ ನಿಕಲ್ನ ಎಂಚ ಆಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. Okay bye.